ಪುಂಡತ್ತ ಆಂಡ ಈತ ವಿಚಾರ ಒತ್ತು ತುಳುನಾಡು ತುಂಡರಸುలను ಬತ್ತೋಡು ಏರುಡ ಎಂಚಿನ ಉಂಡು 15 ಅದೊಂಡು ಬಂಗಾರದೊಂಡು ಪಣವುದೊಂಡು ನಮ್ಮ ಮತ್ತೊಂಡು ಕರಿವೋಷ ಎಂಚ ಗೊತ್ತುಂಡೆ ಕಂದಡಿ ಏತಿಕಿನ್ನಿದೆ ఇప్పుడు ಸಾರ ಕಿಣ್ಣಿ ಕಂದಡಿ ಹುಟ್ಟುನಿ ಎಂಚ ಕಂದಡಿತ ಬೆರಿಗಾದು ಅದರಲ್ಲಿ ಸಾರಳ ವರಿಪುಂಡ ವರಿಪೂಜಿ ವರಿಯುನೆ ಒಂಜೆ ಪೂರ ಕುಪ್ಪುಲು ತಿಂದು ಹೋಗ್ಪುಂಡು ತುಳುನಾಟು ಒರಿನದಂಡ ಈರ ಅರಸುಲ ಅವಡು ಬಾಕಿ ಅರಸುಲೇನ ಪೂರ ಈ ತುಂಡುದು ಈ ಮಂತ್ರಿ ಅವಡು ಬಲಬಲಿ ಜನ ಏನು ಗೊತ್ತಾಂಡು ಬತ್ತಿನ ಎಡ್ಡ ರೂಪದ ಸೊಲ್ಮೆನ ಸಂತಾವೊಂದುಂಡೆ 4 ವರ್ಷ ಜಾಸ್ತಿ ಬದುಕುವ ಲೋನೆನೊಂಜಿ ಉಂಡತಿ ತಿಲಕ ಪ್ರಾಯವಾದ ತೋಜೊಂಬುವೆ ತುಳುನಾಡಿದ ತಿಲಕ ಪ್ರಾಯವಾಯಿನಂಚಿನ ಬಹು ಬಂಗಾಡಿದ ಅರಸು ತಾಯಿ ಬದ್ದ ಬಣದ ಕಾರಣ ಬತ್ತನೆ ಮಾರುತಿಲ್ಲೊಟ್ಟಿಗೆ ತಾಯಿ ಬೈದ ಮೂರಡದಂಡ ಕಾರಣ ಉಂಟು ಅವು ಪೂರ ಸೂರ್ಯನವೇ ಕಾರಣ ಅತ್ತ ಸೂರ್ಯನ ಕಾರಣ ಹೇಳಿದವರ 10 ನಂಚಿನ ಸೂರ್ಯನು ಉತ್ತರ ಕೊರಿಯರ ತಯಾರಾಗ್ತಾನ ಈತು ಕೊಡಕಡು ಉಂಬುರುದು ತುಚ್ಚಿದ ಬದುಕಲ ವಿಶೇಷ ತಾನ ಕಟ್ಟಡ ಬರಗಾಲ ಮಾತ್ರ ಈ ಲಡಾಯಿ ಬಂದ್ರು ಈ ರಾಗಿನ ಮುದ್ದೆ ತಿರುಪುರ ಸುಲಭತ್ತು ನಾ ತುಳುನಾಡು ಅಪ್ಪಿರಿ ಬಂಗಾರಸೆ ಈ ಸಡ್ಕುರ ಬಟ್ಟಿನ ಅಟ್ಟಳತಿ ಎರಿ ಬಲ್ಪು ಬಿಳಿ ಬಲ್ಪು ಬಂದಾವ ಐದು ಈ ಪಿಲಿತಿದ್ರು ಪೆಟ್ಟು ಗುಂತರ ತರಪಾವು ಬಂಗಾಳಿನ ಬಂಗಾರಸು
ನಿಡ ಬತ್ತಿನತ್ತೆ ಬೊಕ್ಕ? ಮೂಲ ಬತ್ತಿನಂಚಿನ ಬರೆಗಾಲಕ್ಕೆ ಸತ್ಯವಂತ ವ್ಯವಸ್ಥೆ ಮಲ್ಪೋಡು ಬತ್ತಿನ ಮಾಡು ಸಾಧ್ಯ ಇದ್ದಾವು ದಾಯ ಹೆಚ್ಚಿ ಕೊಂಡು ಮಾಂಡ ನಿಕ್ಲಾಗುಲು ಮಲ್ತೊಂದುಲೇರು ಅನಾಚಾರ ಮಲ್ತೊಂದುಲೇರು ದುರ್ಬುದ್ಧಿ ನನ್ನ ಪೂರ ತೆರೆಯೊಂದೇ ಬತ್ತಿನಾಯೆ ಉಲವಲದ ವಸ್ತ್ರ ಜಗವನ್ನು ತೆರೆದು ಬತ್ತಿನಾಯೆ ಮಾರುತಿ ಕೊರ್ನಂಚಿನ ಸಂದೇಶದಾದ ನಿಕ್ಲವನು ನಡತೊಂದು ಅವ್ಯವಹಾರ ಉರುದಲಯ್ಯ ಸರಿ ಇಜ್ಜಿ ನನ್ನ ತೆರಿದೇ ಬೈದೆ ಐದವರ ಬಣಂದಲ್ಲೇ ಎಂಕಲನು ತಡ್ಪೆಗೆಟ್ಟುದತ್ತು ಎಲಿಗಿಡ ಪುಣಿ ಎಲಿಕ್ಕೆ ಬೋಡಿತಿನ ಮರ್ತದ ವ್ಯವಸ್ಥೆ ಉಂಟು ಮೂಲು ಬತ್ತಿನಿದ ಅದ ಗೊತ್ತುಂಡ ಸರ್ಪೆ ಒಂಜಿ ಜನ ಕುಳ್ಳೆಜ್ಜಿ ಬುಕ್ಕ ಇಂಜಿನ ಓಲವು ಕುಂಬರ್ನಾಗೆ ನಿನ್ನಯ ಬಲು ಏನು ಏನು ಇತ್ತ ನಿನ್ನ ಬೆಟ್ಟಿಜ್ಜ ಎಂಚಿನ ಗದಾಯುದ್ಧ ಗದಾಯುದ್ಧ ನಿನ್ನ ಇಂಜಿನ ಕತೆ ವಿಶಾಲ ನಿನ್ನ ಮಾರಿ ಈ ಪೆಟ್ಟಿಡಿ ಒಟ್ಟಿಗೆ ಬಿಟ್ಕೊಂಡು